ಮಾತೆರೆನ್ಲ ಕುಡ್ಲ ಟೆಕ್ ತುಳು ಚಾನಲ್ಗೆ ಕೂಡ ಅವರ ಮೋಕೆಡೆ ಎದುಕೊನುವ ಬಲೆ ಇನ್ನಿತ ವೀಡಿಯೋದ ವಿಷಯದ ಅದು ಅಂತೆರಿಯೋನ್ಗ ನಿಕ್ಲೆ ಮಾತೆರೆಗ್ಲ ಲೋಗೋ ಪಂಡದಾತ ಪಂದ್ ಗೊತ್ತಿಪ್ಪು ಒಂಜಿ ಕಂಪನಿನ ಆ ಕಂಪನಿದ ಲೋಗೋನ್ ತೂದೇ ಜನಕುಲು ಗುರುತಿಸಾವೆರು. ಕೆಲವು ಲೋಗೋ ಮಿತ್ತೆರ್ದು ಮಸ್ತ್ ಸಿಂಪಲ್ ಆದ ತೋಜಿಂಡಲ ಐತ ಉಲಯದ ಅರ್ಥ ನಮಕ್ ತೆರೆದು ಉಪ್ಪುಜಿ ಅಂಚಿನ ಅವೇತೋ ಲೋಗೋಲೆಡು ಐನು ಲೋಗೋನ್ ದಿತ್ತದ ಐತ ಉಲಯದ ದಾದ ಪಂದ್ ನಿಕ್ಲೆಗೆ ತೆರಿಪಾಯರವಲ್ಲ ಬಲೆ ತೂಕ ಐಡ್ದುಂಬು ನಿಕುಲು ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ದಿಜಾರಲ್ಲ ಇತ್ತನೇ ಮಲ್ಪಲೆ ಎಂಗುಲು ಎಂಗ್ಲೆಗೆ ತೆರೆದಿನ ಟೆಕ್ನಿಕಲ್ ವಿಷಯಗಳೇನು ನಿಕ್ಲೆಗೆ ತೆರಿಪಾವ ಅಂಚಾದ ನಮ್ಮ ತುಳು ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತದೆ ಎಂಗ್ಲೆಗೆ ಬೇರೆ ಸಹಾಯ ಮಲ್ಪಲೆ. ನಂಬರ್ 1 ಅಮೆಝಾನ್ ಕಂಪನಿ ನಿಕ್ಲೆಗೆ ಮಾತೆರೆಗ್ಲ ತೆರೆದುಪ್ಪುನ ಕಂಪನಿ 1994 ಈ ಕಂಪನಿ ಶುರುವಾಂಡು. ನೆತ ಲೋಗೋ ಮಿತ್ತಿರ್ದು ತುಯರ ಖಾಲಿ ಅಮೆಝಾನ್ ಪುದರು ಬೊಕ ಒಂಜಿ ಪಗರಿ ಪಂಡ ಬಾಣದಲಕ ತೋಜುಂಡು ಆಂಡ ಈ ಪಗರಿದ ನಿಜವಾಯಿನ ಅರ್ಥ ತಿಳಿಪುನ ಮೋನೆ ತುಲಿ ಇಂದು ಅತ್ತಂದೆ ನಿಕುಲು ಸರಿಯಾದ ತೋಂಡ ಅಮೆಝಾನ್ ಲೋಗೋ ಡಿಪ್ಪುನ ಪಗರಿ ಇಂಗ್ಲೀಷ್ ಅಕ್ಷರ ಏರ್ದು ಶುರುವಾದ ಝೆಡ್ಗೆ ಉಂತುಂಡು ಇಂದತ ಅರ್ಥ ಅಮೆಝಾನ್ ಕಂಪನಿದ ಕುಲು ಮಾತಾ ವಸ್ತುಲೇನು ಮಾರುವೇರು ಪಂದಿಗೆ ಇಂದು ನಿಕ್ಲೆಗೆ ತಿರಿದಿತ್ತಲೆ. ನಂಬರ್ 2 ಟೊಯೋಟಾ ನಿಕ್ಲೆಗೆ ಈ ಕಂಪನಿದ ಕುರ್ತಲ ಉಪ್ಪು ಕಾರ್ಲೇನು ಮಲ್ಪನ ಮಾಮಲ್ಲ ಕಂಪನಿ ಟೊಯೋಟಾ 1937 ಈ ಕಂಪನಿ ಶುರುವಾಂಡು. ಇಂದತ ಲೋಗೋಲ ಮಿತ್ತಿರ್ದು ಖಾಲಿ ಟೀ ತಲಕ ತೋಜುಂಡು ಆಂಡ ಖಾಲಿ ಈ ಲೋಗೋ ಡಿಪ್ಪುನ ಟೀಡ್ ಟೊಯೋಟಾ ಡಿಪ್ಪುನ ಮಾತಾ ಅಕ್ಷರಲ ಉಂಡು ತುಲೆ. ನಂಬರ್ 3 ಜಿಯೋ ರಿಲಯನ್ಸ್ ಜಿಯೋ ಕಂಪನಿ ನಮ್ಮ ದೇಶದ ಮಾಮಲ್ಲ ಕಂಪನಿ ಇಂದು 2017 ಶುರುವಾಂಡು. ಜಿಯೋದ ಲೋಗೋಲ ಮಿತ್ತಿರ್ದು ಖಾಲಿ ಆಯ್ತ ಪುದರ್ ಜಿಯೋ ಬಂದು ಮಾತಿರ್ಲ ಎನ್ನುವೆರು ಆಂಡ ಜೊತೆ ರಿಫ್ಲೆಕ್ಷನ್ ತುಲೆ ಅಂದು ನಿಕ್ಲಿಗೆ ಆಯಿಲ್ ಪಂದು ತೋಜೊಂದಿಪ್ಪು ಇಂದು ರಿಲಯನ್ಸ್ ಕಂಪನಿ ಎಂಚ ಆಯಿಲ್ ಇಂಡಸ್ಟ್ರಿದು ಶುರುವಾಂಡು ಪನ್ಪುನೇನು ನೆನಪು ದಿಯರ ಇಂಚ ಮಲ್ದೆರಿಗೆ. ನಂಬರ್ 4 ಹ್ಯುಂಡಾಯ್ ಇಂದು ಕಾರ್ದ ಕಂಪನಿದ ಕುರ್ತಲ ನಿಕ್ಲಿಗಿಪ್ಪು 1967 ಈ ಕಂಪನಿ ಶುರುವಾಂಡು. ಹ್ಯುಂಡಾಯ್ದ ಲೋಗೋಡ್ಲ ರಡ್ಡ ಅರ್ಥ ಉಂಡು ನಿಕ್ಲಿಗೆ ಒಂಜಿ ಅರ್ಥ ತೋಜಿದಪ್ಪು ಹ್ಯುಂಡಾಯ್ದ ಸುರುತ್ತ ಅಕ್ಷರ ಹೆಚ್ಚು ಬರುತ್ತೇವೆ ಆಂಡ ಇಂದತ ಉಲಾಯ್ದ ಅರ್ಥ ರಡ್ಡು ಜನ ಕೈ ಇಪ್ಪತ್ತೊಂದು ಶೇಕ್ ಹ್ಯಾಂಡ್ ಮಲ್ಪುಣಿ ಇಂದೆಟ್ ಉಪ್ಪುನ ಒಂಜಿ ಜನ ಹ್ಯುಂಡಾಯ್ ಕಂಪನಿ ಬೊಕ್ಕೊಂಜಿ ಜನ ಹ್ಯುಂಡಾಯ್ದ ಕಸ್ಟಮರ್ಗೆ ಇಂದು ಹ್ಯುಂಡಾಯ್ ಎಂಚ ಕಸ್ಟಮರ್ನಕ್ಲಿನೊಟ್ಟಿಗೆ ಎಡ್ಡೆ ಸಂಬಂಧನು ದೀವೊಂದನು ಪಂದು ತೆರಿಪಾಂಡು. ನಂಬರ್ 5 ವಿಕಿಪೀಡಿಯಾ ಇಂಟರ್ನೆಟ್ ಯೂಸ್ ಮಲ್ಪುನಗ ದಾಲ ವಿಷಯ ತೆರೆಯನೆ ಗೂಗಲ್ಗೆ ಪೋನಗ ಹೊರ ಆಂಡಲ ವಿಕಿಪೀಡಿಯಾನ ತೋದುಪ್ಪರ್ ವಿಕಿಪೀಡಿಯಾಡ್ ಇಜನ್ನ ವಿಷಯ ಇಜ್ಜಿ ನಮ್ಮ ತುಳು ಭಾಷೆದ ವಿಕಿಪೀಡಿಯಾಲ ಉಂಡು. ವಿಕಿಪೀಡಿಯಾದ ಲೋಗೋನ್ ತುಲೆ ಪೂರ್ತಿ ಆವಂದಿನ ಪುಡಮಿ ಪಂಡ ಭೂಮಿದಲಗ ತೋಜುನು ಅಂಚನೆ ಬೇತೆ ಬೇತೆ ಭಾಷೆದ ಅಚ್ಚರಳು ಒಂಜೊಂಜಿ ತುಂಡುದ ನಾಡು ತೋಜುನು. ವಿಕಿಪೀಡಿಯಾದ ಗುರಿ ನಮ್ಮ ಭೂಮಿ ಡುಪ್ಪುನ ಮಾತಾ ಭಾಷೆನ ವಿಕಿಪೀಡಿಯಾಗೂ ಪಾಡೋಡು ಪಂದು ಇಂದೇನು ಈ ಲೋಗೋ ತೆರಿಪಾಂಡು ಪೂರ್ತಿ ಆವಂದಿನ ಪುಡಮಿದ ಅರ್ಥ ವಿಕಿಪೀಡಿಯಾ ನನಲ ಅವೇತೋ ಭಾಷೆಲು ಪಾಡ್ಯರೆ ಉಂಡು ಪಂದಿಗೆ. ನಮ್ಮ ವಿಡಿಯೋ ಅಂತೂ ಏನಿಗೆ ಮಾತೆರೆಗ್ಲ ಸೋಲ್ಮೇಲು ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ಬೇರೆ ಸಹಾಯ ಮಲ್ಪಲೆ.